ಅಂದು ಸರ್ ಬೈದೆ ಒಂದು ರಾಮಣ್ಣ ಒಂಜಿ ಆದರ್ಶ ದಂಪತಿ ಲಾಸ್ಟ್ ಒಂದು ಎಪಿಸೋಡ್ ಬಾಕಿ ಉಂಟು ಸರ್ ಬೈದೆ ಸರ್ ಅಂದ ಇನ್ನು ಒಂದು ಶೂಟಿಂಗ್ ಫಿನಿಶ್ ಆಪು ಸರ್ ಆವು ಸರ್ ಓಕೆ ಓಕೆ ಸರ್ ಸಣ್ಣ ಇರ್ದು ನಿನ್ನಾರ್ದಾದ ಆಯ್ ನಿಮೆ ಬತ್ ಸೆಟ್ ಓ ದೇವರ ಕ್ಯಾಮರನ ಮೂಲ್ದಿ ಇದು ಮದುದಿ ಒಂದು ಮೂಲ್ ನಿನ್ನ ಸೆಟ್ ಮನ್ಪು ಮಾರ ಬೇಗ ರಮಣ ರಮಣ ನಮಸ್ಕಾರ ರಮಣ್ಣ ನಮಸ್ಕಾರ ಎಂಚಲ್ಲರು ತೊಂದರೆ ಜಿಮ್ರನಂಚೂರು ಜ್ವರ ಬತ್ತಿತ್ತನು ಡೆಂಗ್ಯೂ ಓ ಡೆಂಗ್ಯೂ ಅಂತ ಡೊಂಗಿ ಅತ್ತು ಸತ್ಯ ಡೆಂಗ್ಯೂ ಜ್ವರ ನಂದು ಅತ್ತಪ್ಪ ಮನದ ನೀವು ಹುಷಾರತ್ತೆ ಎಡ್ಡೆ ಜ್ವರ ಅಂದ್ ಎಂಚೊಲ್ಲ ಅಂತ ಒಂದು ಬೇರೆ ಹೊತ್ತಿ ನಾವು ಅಂಚ ಇದೆಂಗಿಲ್ಲ ಕಾರ್ಯಕ್ರಮದ ಪುದಾರಿರೇ ಗೊತ್ತುಂಡು ಹೌದಾದ ದರ್ಶನದ ಪಾತ್ರಿ ಅದೇ ಆದರ್ಶ ದಂಪತಿ ರಮಣ್ಣ ಆದರ್ಶ ದಂಪತಿ ಒಂದು ಎಂಗಿಲ್ಲ ಕಾರ್ಯಕ್ರಮ ದಾಯಕ ಹೊರಪೇರಿಂದ ಬಂದ್ಲೇ ಗೊತ್ತುಂಡು ಗಡಿ ಗಡಿ ಅಡ್ವರ್ಟೈಸ್ಮೆಂಟ್ ಮಾಡ್ರಿ ಅತ್ತ ಅಕ್ಕಲಪುರ ಒಂದು ಸಪೋರ್ಟ್ ಇತ್ತು ನೆಂಗ್ಲ ಒಂದು ಪ್ರೋಗ್ರಾಮ್ ಅನ್ಪುಣ ಆನ್ಲ ಎಂಗ್ಲು ನಿಂಜೆ ಅರ್ಧ ನಿಮಿಷ ತೋಜವರು ಆ ಸೋಪ್ ಆಡ್ದು ಮೀಪು ನಾಲಿನ 3 ನಿಮಿಷ ತೋಜವರು ಎಂಗ್ಲು ಉಮಿಲಿ ತುಚ್ಚಿನಿಂದ ಬಗ್ಗೆ ನನ್ನ ನಮ್ಮ ಅವಲ್ಬೋದು ಲ್ಯಾಂಡ್ ಸಾಲ ಮನ ಬೇರೆ ಆಫೀಸಿ ಇಂದ ಒಂಜಿ ಮುಳ್ಪದಿಲ್ಲ ಬೊಕೊಂಜಿ ಅವಲ್ದಿಲ್ಲ ಕರೆಕ್ಟ್ ಇಟೇಗೆ ಜೂಮ್ ಅಂತ ನಾನು ಅವ ಒಂಜಿ ಅಂಚ ಅವಲ್ದಿಲ್ಲ ದಾದೆ ನನ್ನ ಅದ ಕ್ಯಾಮರಾ ಸೆಟ್ ಬಂದ್ಬಿಡು ಇರು ಅವಲವಲ್ ಜೀವ ಹಚ್ಚಿ ಉಲ ಇದಿಲ್ಲ ಫೋನ್ ಹಾಕೊಂಡು ನೋಡಿ ಅಲ್ಲ ಬರ್ಸೋ ಚಂಡಿ ಅಂಡ ರವಣ ಇರ ಬಡಿದಿ ಓ ಬಡಿದಿ ಟಿವಿ ದಾಖಲು ಬರ್ಪಿನ ತಂದು ಪಲ್ಯ ಕಣ್ಣ 5 ಗಂಟೆ ಲಕ್ಕದ ಕನ್ನಡದ ಎದುರುಗೊಳ್ದಲ್ಲ ಇನ್ನೊರ ಫ್ಯಾನ್ಸಿ ತೋಡು ಕಂದಿನ ಮಾತ ಮೆತ್ತದ ಮುಗಿಪಲ್ಲ ಅಂದು ಎಲ್ಲೆಡ್ ಲೋಕ ಬಸ್ ಹತ್ತ ಬ್ರಹ್ಮಕಲಶದ ಖರ್ಚು ಆಪುನ ಅಂದ ಆಪುನು ಪೂರ ಕಂದದ ಅವಡತಿ ಲೆಪ್ಲೆ ನನ್ನ ಲೆಪ್ ಲೆಪ್ ಇರಂಚೆ ಲೆಪ್ಪು ಎಂಚೆ ಬಡಿದಿ ಎಂಚೆ ಲೆಪ್ಪು ಬದ್ದು ಬಂಗಾರು ಪದ್ಮಾವತಿ ಅಂತರಾಗಾಯ ಕಾಡುತ್ತೀ ಕಾರ್ಯಕ್ರಮ ಸ್ವಾಗತ ಕುಲ್ಲೆ ನಮ್ಮ ಎಲ್ಲ ಬತ್ತಿ ಯಾನ್ ಬನ್ನೋಡಿ ನೀರು ಬನ್ನಂದಿಲ್ಲ ಒಂದು ಇಂದ ಮೇರೆ ಕೊಂಚ ಜೂಮ್ ಕೊರು ಅರೆ ಕೊಂಚ ವೈಡ್ ಕೊರು ಅವ ಮೇರೆ ಕೊಂಚ ಜೂಮ್ ಅರೆ ಕೊಂಚ ವೈಡ್ ಹಾ ಅವು ಇತ್ತೆ ಕೊರ್ಪರ ದಾದಿ ಜಾಮುಲ ವಡೆಲ್ಲ ಜೂಮ್ ಪಂಡ ಒಂಜಿ ಬರ್ಪರ್ ನೀರು ಕ್ಯಾಮರಾ ತೂದೆ ಪಾತ್ರೋಡಲ್ಲ ಅವಳು ಕ್ಯಾಮರಾ ಉಂಡು ಅಡೆ ಬೋಡ ಎಂಚಿನ ಅವಳು ಬರ್ಪುಂಡು ಇದೆ ಬರ್ಪು ಪೂರ ಬರ್ಪುಂಡ ನಮ್ಮ ಮುಳಿತಿನ ಪೂರ ಗೊತ್ತಾನೆ ಕ್ಯಾಮರಾ ತೂದೆ ಪಾತಿರೋಡು ಅಡೆ ತೂಲೆ ಅಡೆ ತೂಲೆ ಈ ಜಾಸ್ತಿ ತುವ ಚಾರ್ ನಿನಾನೆ ತುವ ಒಂದುಲ್ಲೆ ಅವರವರು ತುಂಡಾವು ಕಾರ್ಯಕ್ರಮ ಶುರು ಮಾಡ್ಬೇಕಾದ್ರೆ ಶುರುತ ಪ್ರಶ್ನೆ ನಿಖಿಲ್ನ ಲವ್ ಮ್ಯಾರೇಜ್ ಅಥವಾ ಅರೇಂಜ್ ಮ್ಯಾರೇಜ್ ಎಂಗಳು ಅರೇಂಜ್ ದಾತಿ ನನ್ನ ಅರೇಂಜ್ ಇದೆ ಅರೆಂಜಿದೆ ತಿನಿ ಮೇರೊಂಜಿ ಎಂಕೋಸ್ಕರ ಎಂಕ್ಲಿ ಇಲ್ಲಡು ಬತ್ತದ ಅರೆಂಜ್ ಅಟ ಉಂಡು ದೇವಾ ಆಲ್ ಬೋರ್ಡ್ ಯಾನ್ ಬೋದ್ ಅರೇಂಜ್ ಯಾನ್ ಬೋರ್ಡ್ ಆಲ್ ಬತ್ತ ಅರೇಂಜ್ ಲಂಚ ಅರೇಂಜ್ ಅರೇಂಜಿನ ತಿಕ್ಕಿನು ಇಲ್ಲದಾಗ ತೂದ ಆತಿ ನಾನು ಮದಿನೆ ಅಂಚ ಅವಿಲ್ಲ ತಗಲ್ ತೂದೆ ಎಂಗ್ಲಿಗೆ ಎಂಚ ತೂಡೊಂದು ಗೊತ್ತು ಜಾತ ನಮ್ಮ ತೂದು ನನ್ನ ಗಡಿಬಿಡಿ ಅಪ್ಪನ ಬಚ್ಚಿನ ಹಾಕ್ಲಿತು ಇನ್ನು ಎರಡನೇ ಪ್ರಶ್ನೆ ಶುರು ಪೊಣ್ಣು ತುಯರೆ ಪೋನಾಗ ಇರು ದಾದ ತೂದು ಬೂರ್ನಿ ಪಂಡ್ರೆಡ್ ಜಂಕೀರ್ನಲ್ಲಿ ಅಂಚಿನ ಮಾತ ಬಾಡ್ದ ಅಭ್ಯಾಸ ನಮ್ಮ ತೋಟೋಡು ಬೆನ್ಪನತೆ ಅಂಚ ಬುಕ್ಕ ಮಾತ ಜೋಸಿನಾಗ್ಲು ಬಂಡೇರು ಪೊಣ್ಣು ತೀರ ಪೋಪಿನತ್ತ ನಿನ್ನ ಮುಸುಂಟು ಎಡ್ಡೆ ಜಲ್ಲ ತೀರ್ಥಾನ್ಲ ಎಡ್ಡೆ ಪಡ್ರಡ್ಡು ಪಾಡೋಣ ಬಂಡೇರು ಅಂಚ ಬಂಗೋಡು ಅಂಚಿನ ಪಾಡೊಂಡೆ ಮಕ್ಳನ್ನ ಇಲ್ಲದ ಜಾಲದ ಕೋಡಿಟ್ಟು ತಾರದ ಗುಂಡಿ ಐಕ್ಯ ಬುರ್ನಿ ಅಂಚತ್ ದಾದ ತೂದು ಬೂರ್ನಿ ತೂದು ಎಂಡ ಬುರ್ದು ತೂ ಒಂದೇ ಬುರ್ನಿ ಅಂಚತ್ತೆ ಪೊಣ್ಣನ ಒಂಜಿ ಗುಣ ನಡತೆ ಸ್ಟೈಲ್ ಅವು ಅವು ಅಂದು ಎನ್ನ ಮರ್ಯಾದೆ ಯಾನೆಗೆ ಎತ್ತಂದಿಲ್ಲ ಏನಂದು ಅವಂದು ವನಸು ವನಸಿಗೆ ಅನ್ನಲ್ಲ ತಾರದ ಗುಂಡಿಡಿಯೊಲ್ಲೆ ಸ್ವರ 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 ಆಸೋ ಪದ್ಯ ಬಂತಿರು ಅವನ ಅಕ್ಕೆ ಒಂಜಿ ಪದ್ಯ ನೋಡು ಎಂಗ್ಲ ವೀಕ್ಷಕರಿಗೆ ಮಲ್ಲಿಜಿ ಅಕ್ಲಿ ಪೋಯ್ಬಕನ್ ಪೋಯ್ಬಕ ನಮ್ಮ ಬೊಗ್ಗಿ ಕಾಲಿಜ್ಜ ಅವು ಗೊರೆಪುಂಡು ಅಕ್ಲೆ ಬಡದ್ ಬನ್ ಪನ್ಪೆ ಏಪಲ ಬನ್ಪಿನ ಬನ್ನೊಚ್ಚಿ ಬೇತೆ ಬನ್ ಅವನಿಗೆ ಎಣ್ಣಿಗೆ ಸಾಕಾತನು ಅಮ್ರನ್ನೇನ ಕುಂಟರ್ದು ನಗ ಬಂಡ ತವಿನ ಬನ್ ಜೋರು ಬಣ್ಣ ಇತ್ತಲ್ಲ ಸ್ಪಷ್ಟವಾದ ಅರ್ಥ ಅವನಿತ್ತು ನಂಚ ಹಾ ಏಪಲ ಕನ್ನಡ ಇನ್ನು ಹಿಂದಿ ಆವತ್ತ ಅವಿ ಪದ ಬನ್ಪಿನಾಗ್ಲಿ ಸುರುಕುದಾದನ ದಿಕ್ಕುಜಿಗೆತ್ತ ಶ್ರುತಿ ಶ್ರುತಿಯ ಶ್ರುತಿ ಅಲ್ನಪ್ಪೆ ಕಮಲನ ವರ್ರ ಬರ್ಪಲ್ಲ ಇನ್ನಿ ಆತಿಜಿ ಅಲ್ಲ ನನ್ನೊಂಜಿ ಪದ ಬನ್ಪಲ್ ಯಾವ నువ్వే బంజారా ಈತು ಒತ್ತೆ ಮಲ್ತಿನಾಗ ಬನ್ಪದಿ ನಾತಿ ಜನ ಬನ್ಪದಿ ಪಿರೊಂಜಿ ಪ್ರಶ್ನೆ ನಿಖಿಲ್ ಮದಿಮೆ ಅದು ಹನಿಮೂನುಗೂ ದೂರ ಪೋಯಿನಿ ಅವೋಲು ಈ ದೇವಸ್ಥಾನ ಈ ಪಜಿರ್ ಮಾತ ಬಲಿ ಪದಿ ಅಡೆ ಮಾತ ಪೋಯಿನಿ ಅದೇ ಮದಿಮೆ ಅದು ಸುರುಕು ಓಡೆ ಪೋಂಡಲ್ಲ ಹನಿಮೂನೆ ಬರಿದೆಲ್ಲ ಪೋಂಡ ಅಂಚತ್ತೊಂದು ತಿರ್ಗೇರ ಪೋಪರ್ದು ಅವೊಂಜಿ ಬಾರಿ ಮಲ್ಲ ಒಂಜಿ ಕತೆ ಅವ ಅಪ್ಪಗೆ ಎಂಕಂಜಿ ಕೊಲ್ಲೂರು ಬೋಡು ಎಂಕ ಮನಸ್ಸಿತ್ತೀನಿ ಮೊಲೆಗೆ ಮೈಸೂರು ಬೋಡು ಅಂಚೆ ಹರಮನೆ ಬೋಡು
ಅಂಚ ಯಾನ್ ಪಂಡಿನಾಡೆ ಹಾಲು ಬರ್ರೆ ತಯಾರಿಜ್ಜಾಲ್ ಅವ ಕಡಲ ಬರಡೆ ಬೋಡತ್ತ ಒಲ್ಲ ಯಾನ್ ಕಡಲ್ಡು ಮುರುಕು ಏನು ದೆಡ್ದು ಮಲ್ಲ ಅವಳು ಕಡಲ್ಡು ತರುವೆ ಉಂಡು ಯಾನ್ ಪಂಡಿನಾಡೆ ಹಾಲು ತಯಾರಿಜ್ಜಿ ಹಾಲು ಪಂಡಾಡಿ ಯಾನ್ ತಯಾರಿಜ್ಜಿ ಅಂಚ ಬೊಕ್ಕ ಸುರುಕೆ ಗಲಾಟೆ ಆಪಿ ನಡೀತನು ಬೊಕ್ಕ ದಾದಲ್ಪನು ಒಂಜಿ ಕಣ್ಣ ಬಿಡಿದೆ ಉಂಡ ಒಂಜಿಗೆ ಬೆಚ್ಚಾನ ಕೂಡ ಒಂದು ಚೌಲಿ ಹೊಡತ್ತ ಈ ಜನ ಮನದಂತಿ ಕೇಳುದು ಬತ್ತೋಚ ಅಂಚ ಒಂದು ಇತ್ಯರ್ಥ ಬತ್ತ ಬಾರಿ ಬರೋಡು ಬೋದು ಬತ್ತ ಇದು ಅರೆಗೆ ಕೊಲ್ಲೂರಿಗೆ ಬೋರ್ಡ್ ನಿಂತು ಎಂಕು ಕೊಲ್ಲೂರು ಐರೆ ಕೊಲ್ಲೂರು ಬೋರ್ಡ್ ನಿಂತು ಅರೆಗೆ ಮೈಸೂರು ಬೋರ್ಡ್ ನಿಂತು ನಿಖಿಲ ಬೊಕ್ಕ ಓಡಿ ಪೋಯಾರ ಲಾಸ್ಟ್ ಗಡಿ ಕೊಯ್ಯಿ ಬಣ್ಣ ಯಾನ್ ಕೊಲ್ಲೂರು ಬಾಯ ಅಲ್ಲಿ ಮೈಸೂರು ಬಾಯ ಯಾನ್ ಬೋದು ಮನದ ನೀ ಬೈ ಇದೆ ಅಲ್ಲಿ ಬಣ್ಣಗ 4 ದಿನ ಆತನ ಅರಮನೆ ಮಲ್ಲ ಸುಮಾರು ಎಲ್ಲ ಅಂದ ಅದರವನ್ನ ಬೊಕೊಂಜ ಪ್ರಶ್ನೆ ದಾದ ಪನ್ನಗ ಇಕಲ ಮದಿಮೆ ಅದು ಏತು ವರ್ಷ 10 ವರ್ಷ 12 ವರ್ಷ ಅಂಡು 12 ಏನ್ ನಡೆದ್ರೆ 2 ವರ್ಷ ತುಂಬೆ ಆತನ 12 ವರ್ಷ ಐತಿ 12 ಅಂಡು ஒரு ಎಂಚಿನೆ ಪದ್ರಾಡಿ 10 ವರ್ಷ ಕರಿ ವರ್ಷ ನಾನು ಕುದ್ರೋಲಿ ತಗೋತೀನಿ 9 ದಿನ ಅಲ್ಲ ಈ ಸರ್ತಿ ದಶಮಿಗೆ ಪೋಯಿ ಬನ್ನಿ 10 ವರ್ಷ 10 ವರ್ಷ ಅಂಡೆ ಕಂಗ್ರಾಚುಲೇಷನ್ ಅವಿತ್ತಂಡು ಕರಡಿ ದೇಶ ಮಸ್ತ್ ಇತ್ತಂಡು ಬಿಲಿತೆ ಸುಮಾರು ಇತ್ತನು ಅಂದು ಬಂಗಾರ ಪೂರ ಮಾಡೋದು ಬೈದಿರಿ ಮೇಡಮ್ ಅಂದ್ ಜನಾಲಿ ಮಲ್ತಿ ಕೊಡ್ತಿಲ್ಲ ಬಂಗ ಪಾಡ್ರನೇತ ಕಾಜಿನ ಅನ್ನಂದ ಉಮ್ರನಿ ಎಡ್ಡ ಮುಂಚಿ ಮಾರ್ದು ಅಲ್ಲ ಒಂದುಟಲ ವಜ್ಜಿರ್ನಲತ್ತು ಮುಖ ಒಂದು ಡಂಬಿಲಿ ಕೇಟು ವಜ್ಜಿನಲು ಲೈ ಪೆಟ್ಟಿ ಕೇಟೆಂಡು ಮುಖ ಅಂದು ಅಂದು ಇಂದು ವಜ್ಜಿರ್ನಲು ಮಳೆ ಅನಿಕಲ್ಲ ಅನ್ಯೂನ್ಯತೆ ತೂನಾಗ ಹಿಂಗೆ ಬಾರಿ ಖುಷಿ ಆಗ್ತದೆ ಐತ ಪ್ರಶ್ನೆ ಕೇಳಂದಲ್ಲ ಇದು ಅನ್ಯೂನ್ಯತೆ ಪಂಡ ದಾದ ಅನ್ಯೂನ್ಯತೆ ಪಂಡ ದಾದ ಅನ್ಯೋನ್ಯ ಅನ್ಯೂನ್ಯತೆ ಅವರಂತವ್ರ ಏನು ಕಟ್ ಕಟ್ ದಾದಿ ದಾದಿ ಆತ ಬಂಗದ ಪ್ರಶ್ನೆ ಮಾತಕ್ಕೆ ಏನು వచ్చావి ಕಟ್ಟ ಅನ್ಯೂನ್ಯತೆ ಪಂಡ ದಾದ ಮೂರ್ಛೆ ಆದರ್ಶ ದಂಪತಿ ಪಂಡ ಎಂಚೊಪ್ಪುಡು ನಿಖಿಲ ಪ್ರಕಾರ ಎಂಕ್ಲಕ್ಕೆ ಇತ್ತನಾಂಡು ಅರೆಗಲನ ಮರಿಯಲನ ದಿಕ್ಕೆಲ್ಡು ತೂವತ್ತೊಂದು ಇತ್ತನಾಂಡು ಇಲ್ಲ ಹೋಟೆಲ್ ಹಿಡಿದು ಪಾರ್ಸಲ್ ಕನಪಿಲೆ ಕಾಯ್ಚಿನಾಂಡ ಆ ರಂಚತ್ತಿಗೇನಿ ಆದರ್ಶ ದಂಪತಿ ಪಂಡ ದಾದನದೆ ಈ ಆದರ್ಶ ದಂಪತಿ ಪಂಡ ఉన్నది ಆದರ್ಶ ದಂಪತಿ ಎಂದು ಪಂಡ ದಾದೆ ಮುಖ ನಿಕ್ಕ ಪರಕ್ಕೆ ಇತ್ತನ ಪನ್ನೊಡುಂದೆ ಇರೆ ಎಲ್ಲ ಬಂಡೆ ಅವಣ್ಣ ಮಲ್ಲೆ ಅದ ಆದರ್ಶ ದಂಪತಿ ಪಂಡ ಎಂಚಾದಿಪದೆ ದಂಪತಿಲಿಗೆ ಗಡಿ ಗಡಿ ದರ್ಶನ ಬರಮಲ್ಲಿ ಅವ ಆದರ್ಶನ ಓಕೆ ಇತ್ತನ ಪದ್ಮಾವತಿ ಅಕ್ಕ ಕೊಂಚ ಪ್ರಶ್ನೆ ಪದ್ಮಾವತಿ ಅಕ್ಕ ಈಡೊಂದು ಕಂಡ ಏನಡನ ಎಂಕೊಂಚೂರು ಪೋಡಿ ಜಾಸ್ತಿ ದಾದ ಪೋಡಿಗೆ ಅವಳು ದಾದ ಬೆಡಿಬತ್ತೊಂದು ತಿನ್ನ ಕ್ಯಾಮರಾ ಹತ್ತಾವು ಆನಲ್ಲ ದಾಲ ಪೊಡಿಚ್ಚವು ದಾಲ ಅಪ್ಪುಜಿ ಅಂಚ ಪೊಡಿಗೆ ಆಪಣ ದೈವ ಕೊಂಚ ಪೂ ಎನ್ನು ಎನ್ನುನ ಎನ್ನು ಅತ್ತ ಬೊಳ್ಳಿದ ಪೂ ಎನ್ನು ಬಂಗೋಡುಲ್ಲೆ ಯಾನು ಬಂಗಾರದ ಪೂ ಎನ್ನಿದಾಂಡು ರಾಮ ರಾಮ ಕಾಲಿ ಪೋಡಿಗೆ ಬಂಗಾರದ ಪೂ ದೈವಗು ಎಡ್ಡೆ ವಿಷಯ ಐತಿ ಎಡ್ಡೆ ವಿಷಯ ಅಂಡ ಯಾನು ಒಂಜಿ ವರ್ಷ ನೋಡೆ ಇಂಚಿನ ಅವಸ್ಥೆ ಆಕೆ ಕೊಂಚ ಪ್ರಶ್ನೆ ಕಂಡ ನೀನು ಬೊಡೆದಿ ಎಂಚತ್ತು ಕಂಡ ನೆನ ಬೊಡೆದಿ ಎಂಚತ್ತು ಕಂಡ ನೀನು ಬೊಡೆದಿ ಎಂಚತ್ತು ದಾದಾ ಎಂಚತ್ತು ಉಂಡ ಅದೇ ಹಾಗೆ ಅರ್ಥ ಆತನು ಅರ್ಥ ಎರಡು ಸರ್ತಿ ಇದೆಯಲ್ಲ ಓಕೆ ಬಿರಂಜಿ ಕಣ್ಣನ್ನ ಪುದರ್ಪನೊಲಿಯ ಬೊಡೆದಿಯನ್ನ ಕಂಡನ್ನ ಪುದರ್ಪನೊಲಿಯ ಬೊಡೆದಿ ಕಂಡನ್ನ ಪುದರ್ ಪನ್ಪಿನ ಅವು ತಪ್ಪಿಯೇ ಇನ್ನಿ ಈತನೇಟ ಮೇರ್ನ ಪುದರ್ ಯಾನ್ ಪಂತನೆ ಕೇನ್ಲಲೆ ಈರ್ ಲಕ್ಕಿ ಎನ್ನ ಮುಗಿನ ಕಾದಿ ಇರ್ ಲಕ್ಕಿ ಅಂಡಾರೆ ಕತ್ತಿ ಈರೊಂಜಿ ಆವಲಿ ಈರೊಂಜಿ ಆದರ್ಶ ದಂಪತಿ ಇಲ್ಲ ಅಂಚ ಅಂಚ ಇನ್ನಿ ಈತೇಟ ಮೇರ್ನ ಪುದರ್ ಪಂತಿದ್ಯಾನ್ ಒಂದಿದ್ದಾರೆ ಅಂಚಲ ಪನೋಡದಿದ್ರೆ ದೇವರನ ಪುದರ್ ಪನ್ಪಿನ್ಯಾನ್ ದೇವೇರ್ನ ಪುದರ್ ದಾದೆ ದೇವೇರ್ನ ಪುದರ್ ದೇವರನ ಪುದರ್ ಪಂಡ ಮಾತ್ರ ಗೊತ್ತಾಗ್ಬಿಡತ್ತೆ ಮೇರ್ನ ಪುದರ್ ಅಂದೆ ದಾದಿ ದಾದಾ ದೇವ್ರನ್ನ ಬದರಿದೀತೀನಿ ಅಂದು ಐಟ್ಲ ಅಯೋಧ್ಯದ ದೇವರನ ಪಂಡ ರಪ್ಪ ಗೊತ್ತಾಪು ಅಯೋಧ್ಯದ ದೇವರನ ಪಂಡ ರಪ್ಪ ಗೊತ್ತಾಪು ಏರಂದಿರೇ ಗೊತ್ತಿದ್ದ ಏರು ರಾಮದೇವರ ರಾಮೆ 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 ಪುದರ್ ಬನ್ನದಿ ಎನ್ನ ತಪ್ಪಂಡವೆ ಯಾನ್ ದೈವ ಕೊಂಚ ಪೂಯ ಬಚ್ಚಿ ಬಚ್ಚಿ ಈ ಗಡಿ ಗಡಿ ದೈವಗು ಬರಕೆ ಬನ್ನೊಚ್ಚಿ ಎನ್ನ ಜೀವಮಾನಡಿ ದೈವಗೆ ಬೆನ್ನೋಡವು ಈ ದಿನೊಟ್ಟು ನೂತನ್ಮ ಸರಿತ ರಾಮ ರಾಮ ಬಣ್ಣ ನಿಕ್ಕು ಪುಣ್ಯಾದಿಕ್ಕು ದೇವೇರ ಪುದರ್ ತಾವು ಮಲ್ಲೆ ಜಿದಾಲ ದೇವೇರು ಕಣ್ಣನಿ ಮಂಡಲ ದೇವೇರು ಓಕೆ ಬಿರಂಜ ಪ್ರಶ್ನೆ ಬಂದಾಗ ನೀರು ಕಂಡಂಡ ಕೋಪ ಮಂದಿಜಾರ 10 ವರ್ಷ ಅಂಡ್ ಕೋಪ ಮಂದಿಜಾರ ಈ ಕೋಪ ಬಂಡದಾದೆ ಬಿಡೇದಿ ಕೋಪ ಇದು ಒಂಜಿ ವೇಳೆ ಫಾರ್ ಎಕ್ಸಾಂಪಲ್ ಪನ್ಪುನಿ ಕಂಡನಿ ಕಣ್ಣಲ್ಲಿ ಬಂಡೆ ಇರು ಕಂಡನಿ ಪಂಡೀರು ಕಂಡನಿ ಬಂಡ ಏರು ದೇವರಿಗೆ ಸಮಾನ ಗರ್ಭಗುಡಿ ಹಿಡಿದ ಪಕ್ಕ ನಮ್ಮನಿ ಹಣ್ಣು ಕೊಯ್ಯಂಜಿ ಮಲ್ಪುಜೇರು ಮಾತ್ರ ಬಚ್ಚಾವು ನಮ್ಮ ಕೋಪ ಮಂದಿಜೇರಿಂಜ ಬಂದ ಒಂಜಿ ವೇಳೆ ಫಾರ್ ಎಕ್ಸಾಂಪಲ್ ಕಂಡನಿ ಲೇಟ್ ಆದ ಇಲ್ಲಡೆ ಬಂದಾಗ ಈ ರೆಂಚ ಒಂಜಿ ನೆರ್ಪಾರು ಆರ್ ಲೇಟ್ ಆದ ಬರ್ಬಿಚಾರ 7 ಗಂಟೆ ಹಿಡಿದ ಪಕ್ಕ ಪೋಡಿಗೆ ಅವನು ಸೂರ್ಯ ಮುರುಕುನೇ ನನ್ನಲ್ಲ ತೂತಿಜ್ಯಾನು ಇಲ್ಲದಲ್ಲ ಇಪ್ಪ ಅಂಚ ಬೊಕೊಂಜಿ ಪಿರೊಂಜಿ ಪ್ರಶ್ನೆ ನಂದು ಬಂಡ ಸಮಾಜ ಒಂಜಿ ಮಾರ್ಗದರ್ಶನ ಆದಿನ ಒಂಜಿ ಪ್ರಶ್ನೆ
ನಮ್ಮ ಕಂಡನಿ ಬಿಡಿದ ಡೈವರ್ಸ್ ಆವೊಂದು ಇರುತ್ತೆ ಮಸ್ತ್ ಐಕೆ ಡೈವರ್ಸ್ ಆವಂದಿಲ್ಲಕ ದಾದವ್ ಅನ್ಪು ಬಿಡದಿ ಬಂಡ ಆಣು ಪೊಣ್ಣು ಅಂಟುವಳಿ ಪೊಣ್ಣು ಹಣ್ಣು ಅಂಟುವಾಡು ಮದಿಮೆದ ವಿಷಯ ಮತ್ತೆ ಪಾತ್ರೆ ಮದಿಮೆದ ಬಿಟ್ಟು ಬತ್ತಿಲ್ಲ ಮದಿಮೆ ಅರವಲ್ಲಿ ಮದಿಮೆ 5 ಜನ ಕಣ್ಣ ಬಿಡೋದಿಲ್ಲ ಕೊನೆ ಇಪ್ಪಡು ಒಂಜೇಳ ವೈಮನಸ್ಸು ಭಿನ್ನಾಭಿಪ್ರಾಯ ಬತ್ತನಲ್ಲ ಕೇಸು ಕೋರ್ಟು ಬೈರಜ್ಜತ ಪೊಣ್ಣನೆಲ್ಲ ಪೊಣ್ಣ ಬೋಲಿ ಅಣ್ಣನೆಲ್ಲ ಕಾಣ ಬೋಲಿ ಮುಕ್ಕಲ್ನ ಫೈಲ್ನ ವಕೀಲರು ತೂನಗನಿ ವರ್ಷ ಒಂಜಿ ಆಪುನ ಆ ಒಂಜಿ ವರ್ಷ ಕಣ್ಣ ಬಿಡೋದು ಇಲ್ಲ ಡೆಡ್ಡೆಡಿತಾರೆ ಒಂಜಿ ಬಾಲೆ ಆಪುಜ ಬನ್ಯ అంటే ఇంకా బుజి మధ్య మీద అంటే అది వండి నేను ಸಮಾಜದ 8 ಜನ ಒಂದು ಡೈವರ್ಸ್ ಆವೊಂದು ಕಂಡನ್ ಬಿಡಿದ ಬೇತೆ ಬೇತೆ ಆವೊಂದು ಫಾರ್ ಎಕ್ಸಾಂಪಲ್ ಉಂಡು ಅಂದ ಮಾತರಿಲ್ಲಾಗ ನಮಕು ಬೇರೆ ಬರಸೋತಿಜ್ಜಿ ಅನ್ ಇರಡ ಬಣ್ಣೋಲಿ ಆತಿ ಅಂಚ ನನ್ನ ದಾದೊಂಜಿ ಪನ್ನೋಡುದಿಲ್ಲ ನಿಗ್ಲು ದಾದಿ ದಾದಿ ದಲಜ್ಜಿ ತಿಗಲೆ ಮೇನ ಪುನ ದಾದಿ ದಲಜ್ಜಿ ಪುರಾಣ ಇಂಚಿನ ಸಂದರ್ಶನ ಅಂತ ಒಂದು ಹಾರ್ಟ್ ಅಟ್ಯಾಕ್ ಸೈತು ಪೋಯಿರು ದೇ ಪೋಡಿ ಕಚ್ಚ ಓ ಬಚ್ಚಿ ಜನ ಪೋವೆ ಬಚ್ಚಿ ಆರ್ನಲಂಜಿ ಬೇತೇನೆ ದಾದಿ ನೀರು ಬೋಡ ನೀರು ಬಚ್ಚಿನಿ ಹೊರ ಇನ್ನೊಂದು ತಲೆನ ಹೊರ ಅವಂತು ದಾದಿ పిజిని అవేన్న మర్యాద చెప్పారు నేను వచ్చింది ఇతే పిజిన్ తుచ్చినా ಅಥವಾ ಬರಂಕಿ ನಾವು ಅಣ್ಣ ಪಿಜಿನ್ ತುಚ್ಚಿ ನಾವು ಟಿವಿಡಿ ಬರುವ ಯಾವ ಕಟ್ ಮಾಡ್ಬೇಕು ಓ ಕಟ್ ಮಾಡ್ಬೇಕು ನಾನು ಕಟ್ಟು ಮಲ್ತೆ ನನ್ನ ಇರುವಡಿ ಕಟ್ಟು ಮಾಡ್ನು ನಾನು ಬುರಿಂಚೆ ಅಂತ ಕಂಡನಿ ಕಂಡ ಬೇಲೆ ಮನ್ಪೋಲ್ಯ ಕಂಡನಿಡ ಬೇಲೆ ಮನ್ಪೋಲ್ಯ ಏರು ಬಿಡಿದಿ ಎಂಚಿನ ಮತ್ತೆ ನೀ ಮೆರಿತ ಪರಿಸ್ಥಿತಿ ಓಡಿ ಎತ್ತನಂದು ಯಾನ್ ಎಕ್ಕಡೆ ಬಂದೆ ಕಂಡನಿ ಬಂಡ ದೇವರಿಗೂ ಸಮಾನ ಅಂದು ಅಂಚಿನ ಕಂಡನ ಒಂಜಿ ಬೇಲೆ ಮನ್ಪವನು ಬಂಡ ಓಡಿ ಮುಟ್ಟ ಎತ್ತನಿ ಇನಿ ಇತರ ಮೇರಡ ಒಂಜಿ ಒಂಜಿ ಕೆಲಸ ಅನ್ಪದನ ಕೇಳನಡ ಅಂದಿ ಯಾನಂಜಿ ಏನೊಂದು ಬೆಂದನ ಎಲ್ಲ ತೋಜುವೇನ ಬಕೊಂಜಿ ಮೇರ ಕೆಲಸದಲ್ಲ ಮಲ್ಪು ಜರ್ದಿಜ್ಜಿ ಒಂಜಿ ವೇಳೆ ಮೇರ್ ಬೇಲೆಗನ ಪಿದಣ್ಣಗ ಎನ್ನ ಸೀರೆ ಮೂಲೆಡ ಬೂರ್ದನ ಬನ್ಕ ಐನ ಅರ್ಥ ಬರ್ದೇ ಮೇಲೆ ಬಪಿನ್ ಅದ ವಾಲ್ ಪಂಡದತ್ತ ಒಂಜಿ ಮೋಕೇಡಿ ಮಕ್ಕೆ ನಾ ಲುಂಗಿ ದೊಟ್ಟಿಗೆ ಸೀರೆಯನ್ನು ಪಾಡ್ದಿನ ಅರ್ಧ ಅಂದ್ರೆ ಸೈಪು ನಾನು ಅಂಚ ಅಂಚನೆಂಡ ಯಾರ ಬಯ್ಯ ಅದ ಐನು ಬನ್ನ ಎಲ್ಲ ಬನ್ನ ಹನ್ನಂದೆ ತಾನೇ ಟಿವಿ ತಕಲ್ಡ ಬಯ್ಯಗ ಬನ್ನಗೊಂಡತೆ ಯಾನ್ ಕಜಿಪು ಕಡೆದಿಜ್ಜಿನ ಬತ್ತಿ ಕುಡ್ಲೆ ಕಜಿಪು ಆರೆ ಕಡೆಪುನು ಅದ ಯಾನ್ ಇಲ್ಲ ಲುಲ್ಲೇನೆ ಎಂದು ಕಡೆಪು ನಾತೆ ಮೋಕೇಡಿ ಇಂಚಿನ ಮೋಕೆ ದಿನೋಲ್ಲ ಬೇಲೆ ಮನ್ಬಿಟ್ಟೆ ಒಳ್ಳೆ ಚಾಲೆಚ್ಚಿ ನನ್ನದಾದ ಬೇಲೆ ಮನ್ಪಾರ ಬಾಕಿ ನದೇ ಆತ ಇಂದು ಇರೇಗ ನಮ್ಮ ಈ ಎಪಿಸೋಡ್ ಮುಗಿಪುಗ ಅದೇ ಕಟ್ ಮಾಡ್ಲೆ ಬಾರಿ ಶೋಕದ ಸಂದರ್ಶನ ನಿಕ್ಲ ಎಂಗ್ಲ ಪಿದೋಡ್ ಇರತ್ತೇನ ಪಿದೋಡ್ನ ಪಿದೋಡ್ನು ಅಂಡ್ ಕಾರ್ಯಕ್ರಮ ನಾನು ಎಲ್ಲ ಎಲ್ಲ ನೆಕ್ಸ್ಟ್ ವೀಕ್ ಬರು ಫನ್ ಪ್ಯಾನ್ ಇದೆ ಫೋನ್ ಬಂತು ಬತ್ತಂದ ಮತ್ತೆ ತೂವೇರ್ನ ಟಿವಿ ಅದೇ ಟಿವಿ ಸ್ವಿಚ್ ವಾಡೋಡು ನಿಂಚಿ ಇತ್ತು ಬೋಪಿನ್ನ ಅದು ಬೋಪ್ನ ಇತ್ತು ಒಂದು ಬಾಜಲ್ ಬರ್ತದೆ ಬಲೆ ಬಾಜಲ್ ಚಾಮಲ್ ಶರ್ಬತ್ ಮನ್ಬನೆ ಶರ್ಬತ್ ಚಾಮಲ್ ಬಹು ಶರ್ಬತ್ ಬಚ್ಚಪ್ಪ ಈ ಸೆಕ ಮಿ ಬಚ್ಚಿ ಚಾ ಮರ್ಚಿ ಅದೇ ಚಾ ಎಂಚ ಮನ್ಪುನಿ ಚಾದನ ಗ್ಯಾಸ್ ಇಜ್ಜ ಗ್ಯಾಸ್ ಉಂಡು ಪೇರಿಜಿಂದ ಬೇರೆ ಜನ ತೊಂದ್ರೆ ಕಣ್ಣ ಚಾಮಲ್ ಪೋ ಇಪ್ಪಿ ಇಲ್ಲಕ್ ಬತ್ತಿರಕ್ಲಿ ಕಣ್ಣ ಚಕೋರ್ ಪೇರಿ ದಾದಾ ಅಪ್ಪಜಿ ಮಲ್ಲಿ ತೊಂದ್ರೆ ಚಾ ಶರ್ಬತ್ ಬಂದ ಯೋ ಚಾಮಲ್ ಮನಿ ನೀ ಇದು ಶರ್ಬತ್ ಕೊರದಾನೆ ತಾನೆ ಚಾಮಲ್ ತರ ತಾನೆ ಕಣ್ಣ ಚಾ ಎಲ್ಲ ಕೊರ್ಪೆ ಇಲ್ಲ ಬತ್ತಿರಕ್ಲಿ ಚಾಮಲ್ ಪೈತ ಪರ್ಪಿಚಿ ಬಂದಿರತ್ತ ಅಂತ ಬಂತೆ ಚಾಮರ್ದ ಬೋಲೆ ಕಣ್ಣ ಚಾ ಇರಗೆ ತೀ ತಾಟದಾನೆ ಕಣ್ಣ ಚಾ ಈ ತಾಟದಾನೆ ಅವ್ನು ಕಣ್ಣನ ಮನೆ ಕೊಂಚ ಮುಂದೆ ಚಾಮರ್ಲೆ ಯಾನ್ ಎಂಚಿನ ಬಂಡೆ ಶರ್ಬತ್ ಮಲ್ತ ಕಣ್ಣ ಪೆಂದ ಬಂಡೆ ನಾ ಈ ಚಾಮಲ್ ಬೋನಿ ಮುಂದೆ ಚಾಮರ್ಲೆ ಚಾಮಲ್ ಪಿಯ ಬೋ ಚಾಮಲ್ ಪಿ ಕಣ್ಣ ಚಾ ಚಾಮಲ್ ಚಾಮಲ್ ಬೇರೆ ಅಪ್ಪಜ ಚಾಮಲ್ ಬೇರೆ ಪೋ ನೀನು ಅಮ್ಮೆಲ್ಲ ಪೋ ನೀನು ಅಮ್ಮೆಲ್ಲ ಪೋ ಅಮ್ಮೆಲ್ಲ ಪೋಪೆ ನಾನು ಏನ್ ಬನ್ನ ಕಂಚಿನ ಬೈದಿಜಿ ಬದ್ದಿ ಬಂಗಾರ ಬಂದು ಬದ್ದಿ ಬಂಗಾರ ಇಡ ಮಟ್ಟ ತಾಂಕಿನಿ ಯಾನ ನಿನ್ನ ಅಮ್ಮೆತ್ತಿ ತಾ ಇಂಚಿನ ಕಣ್ಣ ಹೊಡೆ ಸರಿ ಇದು ಆದರ್ಶ ದಂಪತಿಯೇ ಪಕ್ಕದ ಮನೆಗೆ ಫ್ರೆಶ್ ಆಗಿ ಬಂದಿರೋರು ಮೈಸೆಲ್ಫ್ ಪರಮೇಶ್ ಮೈಸೆಲ್ಫ್ ಪಂಕಜ ದಿಸ್ ಇಸ್ ಫಾರ್ ಯೋರ್ ಸೆಲ್ಫ್ ಪ್ಲೀಸ್ ಟೇಕ್ ಅದೇ ಗಾಳಿ ಅದೇ ನೀರು ನೀವು ಮಾತ್ರ ಬೀನ್ಸು ನಾವು ಬೂದ್ ಕುಂಬಳ ಹೌ ಮೇಡಮ್ ಮೇಡಮ್ ಪವರ್ ಸ್ಟಾರ್ ಸೂಪರ್ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್ ಫ್ಯಾಮಿಲಿ ಸ್ಟಾರ್ ಅವ್ರು ಯಾರು ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ.
ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಫ್ಯಾಮಿಲಿ ಸ್ಟಾರ್.